ಸಿಂಪಲ್ ನೆಟ್ಟಿಂಜಿನ ಸಮುದ್ರ ಮತ್ತೊಂದು ಬೀಚ್ ನಮಗೆ ಇಲ್ಲದ. ಹಾಯ್ ಗೈಸ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಎಲ್ಲೋ ಕೆಲ್ ಪೂರ ಮುಗಿನಿ ನಿದ್ರೆ ಪೂರ ಕಣ್ಣುಡಿ ಉಂಟು ಅಂಚ ದಾದ ಪಂಡ ಇನ್ನು ಗಿಫ್ಟ್ ಓಪನ್ ಮನ್ಪೆರುಂಡು ಅಂಚ ಬರ್ರೆ ಬಂದಿತ್ತು ಅಲ್ ಜಾನಿ ವೀಡಿಯೋ ಓಪನ್ ಆಯ್ತು ಇಂಕ ದಾದ ಗಿಫ್ಟ್ ತಿಕ್ಕದೇನು ಬಂದೆ ಓಪನ್ ಮಂದೇರ ಇಜ್ಜ ಗೊತ್ತುಜಿ ಪೋತು ಓಡಾತಿ ಬಿನ್ನೇರು ಮಾತ ಪೋತೇರು ಒಂದು ಜೋಕ್ಲುಲ್ಲ ನಾಲೈನ್ ಬೊಕ್ಕ ಮಾತ ಬಿನ್ನೇರು ಪೋತೇರು ಓಪನ್ ಅಂದಿದ್ದೀರಿ ಕೊಂಚ ಓಪನ್ ಅಂದಿದ್ದೀರಿ ಅಂದ ಅಕ್ಕನ ರಂಜು ಮುಂದು ದಾದ ಪಂಡ ದೆಕ್ಕದ ಬ್ರಾಂಡ ಅಂಚ ತಿರ್ಗಿ ಬರ ಮೋನೆ ತುಲ ಪಲಾವ್ ಏರ್ ಮಂತಿನಿಯಾ ಈ ಮಂದಿನದ ಚಾತನಿಯಾ ಪಲಾವು ಹಾಲು ಮಂತಿನಿಗೆ ಬಲ್ಪದ ಕೊರ್ನಾಕನೆ ಪತನಿ ಅಂಟನು ಕುಲ್ಲು ಚುಂಟು చెప్పు ఇది నాడని పోతినా ఇక్కడ ಬಾರಿ ಉಮೇದಿಡలేదు ಅವತ್ತು ಬರ್ಲೆ ದಾಲ ಟೇಬಲ್ ಮುಂದಿತ್ತೀರದ ಸೋಪನ್ ಪಿರ ಕ್ಲೀನ್ ಮಾಡ್ಬೋಡ ಅಂದ ಕ್ಲೀನ್ ಕ್ಲೀನ್ ಲೆಪ್ಪದ್ ಚೂ ಲಗ್ಗೆರ ತಿಕ್ಕಣ ಚಿಕ್ಕ ಬಾಜಾನೆ ಇದ್ನ ಪಾಲಾವುಡ್ ಉಂಡ ಅಂದು ತಿಕ್ಕನಿಗೆ ಬೊಕ್ಕ ದಾಯ ದಕ್ಕುನು ಓಲೋಲು ಆರತ ಸದಸ್ಯನ್ನಿ ಓಲ್ ತಿಕ್ಕಂಡು ಪಕ್ಕಡೆ ಹಾಯ್ ಓಡಿ ಒಂಡಿ ಜನ ಉಪ್ಪಡ್ ಬಾರ್ದಿತ್ತೀನಿ ಹಂಗಿಡ ಕೊಡ್ಚ ಅವಳ ಸೋಕದಂಗೆ ಮಲ್ಲಜ್ಜಿಯ ಚಾಲೆಂಜ್ ಕೊರಡೊಂದು ದಾಳ ಕೊರಡು ಒಂದು ನಿಂದ ಬಂಡಿರತ್ತ ಮೊಂಡ ಅಂಡಿರ ದಾಳ ಕೊರೊಂದು ಇದ್ದಂಬೇರು ಕೊರ್ಪೊಂಡು ಮಂಡೆ ಬೆಚ್ಚ ಅದು ಕುಜಲ್ ಪರ್ಂಡ ಆತನ ನಮ್ಮ ಹುಡುಕುದು ಕೊರ್ಲೆ ಮಂಡಲ ಹುಡುಕುದು ಕೊರ್ಪುಜೇರಿ ಯಾರ್ಯಾರು ಒಂದು ಬೇಗ ಹುಡುಕ್ಬೇಕಿಲ್ಲ ಚಿನಿ ಅಲ್ಲಯ್ಯ ಅಂದು బలా గాంధీకి పో బరే రెండు బుక్ అన్నా నన్ను బుక్కులో పెన్నులు జనండి అవు పోండు ఆయన కండే ಆಗನೇ ನೋಡವ ಆಯ್ದಾದ ಗೊತ್ತಿನ ಈ ಕಾಪರ್ ಅಂತದ್ದು ಜ್ಯೂಸು ಎರ ಪರದು ಪೋಯೆ ಕಾಚೆ ಹಾಟ್ ಸಿಲ್ವರ್ ಹಾಟ್ ಬಾಕ್ಸ್ ಅತ್ತ ಬಾಯ್ ಗೊತ್ತಾಗ ನೆಕ್ಸ್ಟ್ ಅದೇ ನನ್ನ ಬುಕ್ಕನ್ನು ತಕ್ಕೊಡ್ತೇನೆ గిఫ్ట్ వ్యాపార ఎట్లుండియా
ఎట్లా పరోలి జ్యూస్ హాట్ బాక్స్ అవులా ఏ దీల దీలే గిఫ్ట్ కొడుకోవచ్చు గడియార ಕೈಪಾಲ ಸೋಕೊಂಡದ ಒಂದು ಗ್ಲಾಸ್ ಒಂದು ಆಂಡದ ಬರೀದು Best wishes from Janet to the baby. Oh, Janet is correct. DKZPS right. Baby English. Janet is the barrier school. DKZ. Only question. What is it? Only cooker. Hot box. What's in there? Hot box. Really animal light. You know hot box. I'm just going to do it. Muji pa. Muji. ಅವು ಉಂಟು ಬೇಯರದ ಅವು ಉಂಟು ಬೇಯಿಸುತ್ತೆ Dila dila itu. Hello. Boda ottandi. Nin pooje bilkul pooje. Dia pode. Pooje. Mun pooje musuda pura. Ha. Mohan Killur. Mohan Killur. Awi nak kana kan? Awu mulai tu. Mohan Killur tu dia ni dia. Ah, macam tu. I love
ಜಾಸ್ತಿ ನಾಳೆ ಏನು ಕಟ್ಟಾರ ಉಂಟು ಪದ್ಮನಾಭ ಗೌಡ ರಿಯಲ್ ಸೂಕುಂಡಿಯಾ ಉಲ್ಟ ಉಲ್ಟ ಗಡಿಯಾರ ಉಲ್ಟ ఆయన ఆకుర్రు అప్పు సొక్కు వచ్చింది రౌండ్ ద గడియార తిక్కదన్న టైం మోది ఓది గులై ఆయన ఆకుడు నేను ఆకుగారు ಒಂದು ಎಲ್ಡ್ರಮ್ ಲೆಕ್ಕ ಹಾಕಲ್ಲ ಅಂದತ್ತ ಜ್ಯೂಸ್ ಕೊಡ್ಲಿಲ್ಲ ಬಣ್ಣದ ದಯಮಾಡಿ ದಾರಿ ಜೊತೆ Meesho 200 అయితే జాయిన్ కదా అదిలా క్లాస్ ಹಿಂಗೆ ಸೋಕು నేను మిత్తిలా అంట సోపు గ్లాస్ ప్లాస్టిక్ టైప్ గట్టింది ಹುಡುಗಿ ಒಬ್ಬರು ಪೇರನ್ನು ಮದ್ಮೆ కెమెరా కొర్రెజ్జా చేపలు ఇల్లుకి రాయన అని బరుడతయా ఒక్క వచ్చింది ఊరికి షర్బత్ ఊరికి ಓಂಡ್ಯಾ ಫೋಟೋ ಅವಿ ಕೊಡ್ತೀನಿ ಹೋಯ್ತು ಸತ್ತಿದ ಅಕ್ಕ ಮದ್ದು ಅಕ್ಕ ಒಂದು ಬಂದ ಹೋಯ್ತು ಸತ್ತಿ ಹೋಯ್ತಾ ನಮ್ಮ ರೆಡಿ ಆಯ್ತಿಂತಲ್ಲ ಫೋಟೋ ದಿಪ್ಪರಿಂದ ಎಂಕುಲು ಇಲ್ಲ ಅಲ್ಲೇ ಸರುಲ್ಲ ನಾರಕ್ಕ ಆತು ಆತು ಸೋಕು ತೋಜೊಂದಿಲ್ಲ ಡಾಲ್ ಇಪ್ಪರ ಹೋಯ್ತು ಫೋಟೋ ಇಟ್ಟಿದೀಯಲ್ಲ ಬೊಕ್ಕ ಗೋಡೆಗೆ ಹಾಕೊಡಿ ಈಗ ಫ್ಯಾಮಿಲಿ ಮಲ್ಲ ಫೋಟೋ ಮಲ್ಪದ ಹಾಕೊಡಿಯಾ ಶೋಕೇಸ್ ಇನ್ನೊಂದು ಹಾಕ್ತದ ಬರ್ತ್ಡೇ ಕೊಡ್ತೀನಿ ಅಮ್ಮನ ರೂಮ್ ಪಾಡೋ ఏ రూమ్ పూరా మల్పోడి ఐడియాస్ మంతది నీకు డెకోర్ షోక్ అవతయా నీకు ప్లాన్ బోర్డు మండే బోర్డు ఎన్నాండి తెంచాకు జాగిచ్చి ಬೇತಾ ಬೇತಾ ಅವ್ರು ರೂಮ್ ಉಂಟು ಫ್ಯಾನ್ ಮಾತ್ರ ಅಲ್ಲಿ ಅಲ್ಕೊಳ್ಳ ಮಲ್ದಿ
ಒಂದು ಶೋಕ್ ಉಂಟು ತಪ್ಪು ಸೋಫಾದಿ ಒಂದಲ್ಲ ಟೇಬಲ್ ನೆಟ್ ಇಂಜಿನ ಸಮುದ್ರ ಮತ್ತೊಂದು ಬೀಚ್ ನಮ್ಮ ಮಕ್ಕಳದ ఉందియా ర్యాప్ మాల్చి నువ్వు గట్టి ఇది డ్యామేజ్ అవ్వజవన్న క్రాక్ కాపునుంది అదా ఓ ನಮ್ಮ ಇನ್ಸ್ಟಾಗ್ರಾಮ್ ಒಂಜಿ ಎಂದ ನಿಂದುಂಡು ಸ್ನಾಪ್ ಎಂದಲ್ಲಿ ಎಂತ ABCD ಓದ್ತಿದ್ದೆ ರಾಜ್ಕುಮಾರ್ನ ಪ್ಯಾಂಟ್ ಕತ್ತಿ ಓದಿಯವರ ಕತ್ತಿ ಕನ್ನಡಿಗೆಯ చెప్పొచ్చా ఎలా ఇన్ని రాత్రి చెప్పు ఎన్నమంటే ಊರೆಪ್ಪು ನಾ ಜೆತ್ತೆ ನೆಂಚ ಹಲವು ಗಂಟೆಗಳ ಬಳಿಕ ತಿಂತಲ್ ಬಲವ ಕರಾಡ್ ಇದಾದ ಒತ್ತೆ ಮಾಡಿ ನೆಟ್ಟು ಹೋಳಿಗೆ ದೀತು ನಾನು ಹೌದು ಇನ್ನೊಂದಾತು ఆయన 8 ಜನ 19 ಇದೇದಿಲ್ಲ ಅಡ್ಯಾ ಒಂದು ನಾನು ಬಾಕಿಲು ಆಡ್ರೆ ಆ ಚೂರು ಆಕಾರದಿಲ್ಲ ದಂಟಿರ್ನ ಬತ್ತಿರ್ನ ಅಂಚಿದ್ದು ಡಬ್ಬ ಬತ್ತಿರ್ನ ಡಿಬ್ಬ ದಂಟಿ ಅಲ್ಲಿಂದಿಲ್ಲ ಅಲ್ಲಿಂದಿಲ್ಲ ಅಲ್ಲ ನಿಂತಿರ ಜೈಚಲ್ಲ ರಾತ್ರಿ ಮುಳ್ ಗಿಫ್ಟ್ ಪೂರ ಹೊಡೆಯುತ್ತದೆ ನೀನು ಚಾಕನು ಇದು ಗಿಫ್ಟ್ ಅಂಡ ನಾಳೆ ಗೊತ್ತೇನೆ ನಾ ಮುಲ್ಪ ಮಲ ಮಲ್ಲ ಕಬಡ್ದು ಈತನ ಡ್ರೆಸ್ ಏರಿ ಆಗ್ತದ ನೆಕ್ಸ್ಟ್ ಡೇ ಪಂಡ್ರೆ ಬಾಕ್ತಿ ಪೂರ ಮಲ್ಪೆಲ್ಲ ನನ್ನ ಜನ ನೀನೆನ್ನು ಓಲೋಲ್ದಾಗದು ಓಲೋಲಿಪ್ಪು ಜಿಂದಲ್ಲ ಇದು ಜೈದಲ್ಲ ಅವಳು ನಿದ್ರಲ್ಲಿ ನೈಟ್ ಮೊಬೈಲ್ ಹೊತ್ತಂತಲ್ಲ ಲೇಟ್ ಅನ್ನೋದು ಎಪ್ಪನ ಇಲ್ಲ ನನ್ನ ನೆಟ್ಟು ಬಿತ್ತುಂಡು ತುಲ ಕಲ್ಲು ಅದು ಕಲ್ಲು ಕಲ್ಲರ್ ಕೊರ್ಪುನದ ಹೆಂಗೆ ಮಲ್ಪುನಂಟೆ ಬಿಸ್ನೆಸ್ ದಿಡ್ಡೆ ತಿಕ್ಕುಂಡದ ಕಲ್ಲು ಏನಂತ ಪಾಯಿಂಟ್ ಕೊಟ್ಟು ಮಲ್ಪುಂಡು ಒಕ್ಕ ಕೊರ್ಪುನು ಏರೇ ಬೋರ್ಡ್ ಹಾಕ್ಲಿಲ್ಲ आज चारण ಮೂರು ಕನ್ನಡಿಗುಲ್ಲ ಅವನು ಇರ್ತೀನಿಯಾ ಒಂದು ಕುಲ್ಲರ ಬರ್ಲಿಕ್ತೇನೆ ಎಲ್ಲೇ ಕುಲ್ಲದು ಎಲ್ಲೇ ಬರ್ಕೊಂಡು ಹೋಗ್ತಾನ ಕಾಡಿ ಇಟ್ಟೆ ಅವ್ರು ಮಾತಾಡಿ ನಿಕ್ಕ ಐಡಿ ಇತ್ತನ ತಗಲಿದ್ದೆ ನನ್ನ ಪವನಾಗಲಿ ನಿದ್ರೆ ಎಲ್ಲ ಇರ್ತದೆ ಪಾಠ ಇಂಚಿನ ಪ್ರತಿಭೆಗಳ ಅವಕಾಶಗಳು ಗಾಂಧೀಜಿಲ್ಲ ಗಾಂಧೀಜಿ ಬಾಲ್ತೊಂದು ಸೂಪರ್ ಆಯ್ತು ಚೇತನ ರೈಸಿಂಗ್ ಕ್ಯಾಮ್ ಮಾತ ಕೊರ್ದು ಬರ್ತದೆ ಐಸ್ ಕ್ರೀಮ್ ಪಾತ್ರ 5 ಗಂಟೆ ಮೂಜ 9 ಸಾಕ್ಷಿ ಆಗ್ಲೇನೆ
ಉನ್ಕ ಒಟ್ಟಿಗೆ ಅನ್ಕ ಬಂತ ಗೊತ್ತಿಜ್ ಉಂತೇರಿ ಐಸ್ ಕ್ರೀಮ್ ಬರ್ಬಿಟ್ಟು ಚೀಲ ಎಲ್ಲ ಸೇರಿ ಉಂತಿಜೇರ ಹಬ್ಬ ಹೋಗಿ ಅಂತ ನಿಕ್ಲಿ ನಿದ್ರೆ ಆಯ್ತಂದ ಚೇದೊಳಿ ಅದ ನಿಕ್ಲಿಗೆ ಹೌದಿಲ್ಲ ಒಂತೆ ಮುಲ್ಪಳೆ ಬರಿಲ್ಲ ಅಂತ ಜೌದು ಜಾಗ ಎಂಕ್ಲು ಒನಸ್ಸು ಒಂದಿಲ್ಲ ಇನ್ನು ಮೂಲ ಒನಸ್ಸು ನಂಬಿ ಒನಸ್ಸು ಒಂದಿಲ್ಲ ಅಗಳು ಪಾಡ್ದು ಬರ್ಪೇರಿತ್ತು ಬಾಡೋನು ಕೋಡಿ ತೋರಿದ್ನ ಸಾರು